ನಂಗೆ ಯಾರು. ಯಾವತ್ತೆ ನಮ್ಗೆ ಎಷ್ಟು ಸಿಕ್ಕಿತ್ತು ಸಾಕು ನಮ್ಗೆ. ಮತ್ತೆ ಇದು ಬೇಯುವಾಗ ಕಡಿಮೆ ಆಗ್ತದೆ. ಅವು ಒಂದು ತಪ್ಪು ಗೊತ್ತಾ? ಅಂದ್ರೆ ಒಂದು ತಪ್ಪುಲಂದುಲ ನನಗ. ನೋಡ್ಬೋದು ಅದರ ಹೂವು. ಆಯ್ತಾ ಹೂವು? ಈರೆ ಈರೆ ದೆಪ್ಪುಗ. ಅವು ಇಜ್ಜಿನ ಸುರ್ಕುದೆ ಬರ್ತಿತ್ತು ಧೂಳು ಅವು ನಿಪ್ಪುನಕ. ಅಂದ್ ಮಾತಾಡಿಲ್ಲ. ನಮಸ್ಕಾರ. ನಮಸ್ಕಾರ. ಏನಿದೆ ಸ್ಪೆಷಲ್? ಇಲ್ಲಿ ಮಸಾಲೆ ಎಲ್ಲ ಕುಡುಲ ಕಜ್ಪಾಲ್ಪುಗ ಅಂದೆ. ಅಂದೆ. ಮಸಾಲೆ ದೆಪ್ಪುಗ ಅಂದು ಬತ್ತಿನ. ಅಂದೆ. ಇವತ್ತಿನ ಸ್ಪೆಷಲ್ ಬಸಳೆ ಮತ್ತೆ ಹುರುಳಿಕಾಳಿನ ಸಾರು. ನೋಡುವ ನೋಡುವ. ನಮ್ಮ ಮನೆಯಲ್ಲೇ ಇದು ಯಾವುದು ಬಸಳೆಯ ಚಪ್ಪರ ಹಾಕಿದ್ದೇವೆ. ಮಲಬಾರ್ ಸ್ಪಿನಿಚ್ ಅಂತಲೂ ಹೇಳ್ತಾರೆ. ನಿಮ್ಮ ಊರಿನಲ್ಲಿ ಇದಕ್ಕೆಂತ ಹೆಸರು ಅಂತ ಹೇಳಿ ನನಗೆ ಕಮೆಂಟಲ್ಲಿ ತಿಳಿಸಿ. ನೋಡ್ಬೋದು. ಕೊಡಿ ಕೊಡಿ ದೆಪ್ಪನೆ. ಹಾ, ಕೊಡಿ ಕೊಡಿ ದೆಪ್ಪುಗ. ಪಿಲ್ಲ ಇತ್ತು ನಾಲ್ ಪಡ್ದು ದೆಪ್ಪೋಡು. ಪಿಲ್ಲ ಇತ್ತು ನಾಲ್ ಪಡ್ದು ದೆಪ್ಪೋಡು. ಅಂಜನ ಆ ಪಿಲ್ಲೆ ಮಲ್ಲೆ ಅರ್ಪಣದ. ಅಂದು ಈರೆ ಎಲೆ ಕೂಡ ಬೇಕು ನಮಗೆ. ತಕ್ಕುನ ಹೊಚ್ಚಿ. ಇದು ಪಿಲ್ಲೆ ಪಿಲ್ಲೆ ಮಾತ ಉಂಡದ. ಅವು ದಿಂಜ ಮಿತ್ತು ಪೋಪು ಜಾತ. ಅಂದೆ. ಐಕೊಯ್ಕ. ಹಾಂ, ಸರಿ. ಪಿಲ್ಲೆ ದಿಂಜ ಮಿತ್ತು ಪೋಯಿ ನಾವು. ದೊಡ್ಡದು ಮೇಲೆ ಹೋದದ್ದು. ನೋಡ್ಬೋದು ಅದರ ಹೂವು. ಆಯ್ತಾ ಹೂವು? ಈರೆ ಈರೆ ದೆಪ್ಪುಗ. ಅವು ಇಜ್ಜಿನ ಸುರ್ಕುದೆ ಬರ್ಪುಣ ಅಂತಂದೆ ಈರೆ ಇತ್ತಂಡ. ದೀವನಲ್ಲಿ ಅಲ್ಪ. ದಿವಲ್ ದಿವಲ್. ಪೊಡಿ ಹಾಪುನ. ಬೊಕ್ಕ ಇತ್ತ ಕೊಯ್ಕ ನಿನ್ನ ಈರೆ ಮಾತ ದೆಪ್ಪುಡು ಅದನ್ನೆಂಡ ಉಂದು ಹಾಪುನದ. ಅಂದ್ ತೀರ್ಥೊಂಜಿ ಪೋತನತೆ ಅವು ಬರ್ಚಾ. ಅವಳ ಬೋಡು ತಿರ್ತು ಅವು ಉಂಜ ಪಿಲ್ಲೆ ದೀದು ಅಡೆಗೆ ಬಗ್ಗದನ. ಐನ್ ದೆಪ್ಪುಗ ಪಿಲ್ಲೆನ್ ಪೂರ ದೆಪ್ಪೊಡು. ಅವು ಮಿತ್ತು ಪೋ ಪೋಪು ಜಾತ. ಅವು ಮಿತ್ತು ಪೋರಂಡಕ್ಕೆ ಉದ್ದ ಯಾವಚಿ. ಎಲ್ಲ ಗೆಲ್ಲೆಗಳು ತೆಗಿತಾ ಇದ್ದಾರೆ. ಈಚೆ ಕೆಳಗೆಲ್ಲ ಬಂದದ್ದೆಲ್ಲ ನೋಡ್ಬೋದು ಬಸಳೆ. ಅವು ಬೊಕ್ಕ ಬಾಕಿದ ಪಿಲ್ಲೆ ಪಕ್ಕ ಕುಯ್ಯೋದು ಅಪ್ಪದ ಕೊಡಿ. ಅವು ಬೊಕ್ಕ ಉದ್ದ ಬೋಡು ಬಲ್ಲದಲೆ ಕಾಪು. ಅಂದ್ ನೋಡ್ಬೋದು. ಅವರಂತೆ ನನಗೆ ತೆಗುಂಡು. ಬಸಳೆದ ಕಜಿಪು ಪಣ್ಣ ಬಾರೆ ಮಾತೆರೆಗಳ ಇಷ್ಟ ಅತೆ. ಮಸಾಲೆ. ನೋಡ್ಬೋದು ದೊಂಪಲ್ಲಿ ಆತುಂಡು ನಮ್ಮ. ಬಪ್ಪಂಗಾಯಿ ಪಾಡಲಿ. ಬಪ್ಪಂಗಾಯಿಲ ಬಸಳೆ ಕುಡು ಮಾತ ಪಾಡ್ದು ಪದಿಂಜಿ ಕುಡು ಪಾಡ್ಜಿನ ಪದಿಂಜಿ ಮುಂಗೆ ಹರ್ಪದು ಬಪ್ಪಂಗಾಯಿ ಪಾಡ್ದು ಅವೇ ಬಪ್ಪಂಗಾಯಿ ಮಾತ ಪಾಡ್ದು ಮಲ್ಪೊಲಿ ಕಜ್ಪು. ಬಪ್ಪಂಗಾಯಿ ಪಾಡ್ದು ಬಾರಿ ಸೋಕಾಪುಂಡು. ಅಂಕಿತ ಬಪ್ಪಂಗಾಯಿ ಇಜ್ಜತ. ಅಂದೆ, ಪಪ್ಪಾಯ ಹಾಕಿದ್ರೆ ತುಂಬಾ ರುಚಿ ಆಗ್ತದೆ. ಕಾಯಿ ಪಪ್ಪ ಇದು ಯಾವ್ದು? ಕಾಯಿ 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 ಪಾಡೋದು. ಕಾಯಿ ಪಪ್ಪಾಯ ಹಾಕಿ ಇದನ್ನು ಬಸಳೆಯನ್ನು ಹಾಕಿ ಮಾಡ್ಬೇಕು. ತುಂಬಾ ಒಳ್ಳೇದಾಗ್ತದೆ. ಬಪ್ಪಂಗಾಯಿಗೆ ಬಾರಿ ಸೋಕ. ಇದರಲ್ಲಿ ಎಂತ ಬಸಳೆ ಪುಂಡಿ ಕೂಡ ಮಾಡ್ತಾರೆ. ಬಸಳೆ ಪುಂಡಿ. ಒಂದು ಸಂಪು ಬಸಳೆ ಸಂಪು. ಕುಡ್ಲದಕ್ಲೆಗ್ ಬಸಳೆ ಬಣ್ಣ ಮಸ್ತ್ ಇಷ್ಟ. ಪೇಟೆ ತಕ್ಲಿಗೆ ಇತ್ತು ಜಾತ. ಅಂದೆ. ಯಾರನ್ನ ಇಪ್ಪಡ ಅಲ್ಲ. ಯಾವ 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 ಈತ್ ಯಾವ. ನಮಕ್ ಯಾವಿತ್ತು. ನಂಗೆ ಯಾವ ಇದು ನನವರ ತೆಗ್ಲಿನಾಗ ನನವರ ತೆಪ್ಪುಗ. ಹಾ, ಸರಿ. ಇಂಜ ಬಸಳೆ ಅಂಡ ಖಾಲಿ ತಪ್ಪು ತೆತ್ತದ ಕಜ್ಪಾಲ್ ಪರಪುದತ. ಅಂದೆ. ಖಾಲಿ ತಪ್ಪು ತೆತ್ತದು ಬಪ್ಪಂಗಾಯಿ ಪಾಡ್ದು. ತಪ್ಪು ದಪ್ಪೊಡ್ಡ. ಎಲೆ ಎಲ್ಲ ತೆಗಿತಾ ಇದ್ದೇವೆ. ಕಿಲ್ಕುದು ತಪ್ಪು ಬಾರಿ ಸೋಕಪ್ಪದ. ಅಂದ್ ಬಸಳೆಡ್ಡೆ ಉಂಡು. ಬಸಳೆ. ಬಸಳೆ. ಇದು ತಿಕ್ಕು ನಂಗೆ. ಬಸಳೆ. ಬೇಯ್ನಾಗ ಕೊಂಚೂರು ಆತ ಅಪ್ಪನಿ. ಕಮ್ಮಿ ಹಾಕುದು ಇದು ತಿಕ್ಕು ಯಾರು ನಂಗೆ ಯಾರು. ಯಾವತ್ತೆ ನಮ್ಗೆ ಎಷ್ಟು ಸಿಕ್ಕಿತ್ತು ಸಾಕು ನಮ್ಗೆ. ಮತ್ತೆ ಇದು ಬೇಯುವಾಗ ಕಡಿಮೆ ಆಗ್ತದೆ. ಅವು ಒಂದು ತಪ್ಪು ಗೊತ್ತಾ? ಅಂದೆ. ಒಂದು ತಪ್ಪುಲಂದುಲ ನನಗ. ಇದು ತಿಕ್ಕು. ಅದೇ ಸರಿ. ಎಲೆ ಎಲ್ಲ ಇಲ್ಲಿ ಉಂಟು. ಅದನ್ನ ಮತ್ತೆ ಅವು ಆಯ್ತಾ ಈರೆದೆತ್ತನ. ಹಾ, ಪಲ್ಲೆ. ಬಸಳೆ ಅಜಪ್ಪುಗ. ಸರಿ, ಅದ್ರ ಎಲೆನೆಲ್ಲ ತೆಗಿಲಿಕ್ಕೆ ಉಂಟು, ಈಗ ಕ್ಲೀನ್ ಮಾಡ್ಲಿಕ್ಕೆ ಉಂಟು. ಬಲೆದಲ್ಲ ಇತ್ತು ನನ್ನ ಐನೆ. ಮೀಕಿ ದಂಡನ್ನು ಸುರುಕು ಬೇಯ್ಯಾರ ಅಡ್ಗ ತಪ್ಪು ಬೊಕ್ಕ. ಮೀಕಿ ತಪ್ಪು ಬೊಕ್ಕ ಜಪ್ಪುಗ. ಸರಿ. ದಂಡು ಬೊಕ್ಕ ಮೂರ್ದು ಪಾಡ್ಕ ಜಪ್ಪ. ದಂಡು ಬೊಕ್ಕ ಮೂರ್ದು ಬೊಕ್ಕ ದಂಡು ಪಾಡ್ಕ. ಸರಿ. ಇತ್ತ ತಪ್ಪುನು ದೆಪ್ಪುಗ ದಂಡ ದಂಡಲ ತಪ್ಪುಲ ಪಾಡ್ಡ ಬೊಕ್ಕ ತಪ್ಪು ನಂಗೆ ತಿನಾರ್ ತಿಕ್ಕುಚಿ. ಅದೇ ಕಲಟುಂಡತ ತಪ್ಪು ಲತ್ತತ ಈಗ ದಂಡನು ಮುರಿದು ಕುಡುಬೇನ ಪಾಡ್ಕ. ಸರಿ. ಎಲೆಯನ್ನು ಫಸ್ಟ್ ನಾವು ತೆಗಿತಾ ಇದ್ದೇವೆ, ಅದನ್ನು ಕ್ಲೀನ್ ಮಾಡ್ಲಿಕ್ಕೆ ಉಂಟು, ಅದನ್ನು ಮತ್ತೆ ಹಾಕುದು. ಈರೇನು ಪುರ ಪುರ್ಲುನೆಲ್ಲ ದೆಕ್ಕೊಡು ದಂಡನ್ನ ಮುರಿದು. ಮೊದ್ಲಿಗೆ ಈ ಅದನ್ನು ಯಾವುದು ಅದು ಬಳ್ಳಿ ಉಂಟಲ್ಲ ಅದನ್ನು ಹಾಕಬೇಕು, ಕೋಡನ್ನು. ಮತ್ತೆ ಎಲೆಯನ್ನು ಹಾಕಿದ್ರೆ ಸಾಕು, ಎಲೆ ಬೇಗ ಬೇಯ್ತದೆ. ದಂಡನ್ನು ಕಟ್ಟು ಮಾಡ್ತಾ ಇದ್ದಾರೆ. ಅವು ಕುಡು ಬೇಯ್ನಾಗ ದಂಡು ಮುರಿದು ಪಾಡ್ಕ. ಸರಿ. ಪಾಡ್ಕ ಸುರುಕು ಪಾಡೋದು ಕುಡು ಬೇಯ್ನಾಗ. ಸರಿ. ಕೈಟು ಸೂಟುದನ್ನೆಲ್ಲ ತೋಜು ನಾನು ಅಲ್ಲ. ಸರಿ, ಇದನ್ನೆಲ್ಲ ಕಟ್ ಮಾಡುವ. ನಿನ್ನ ಮುರಿದು ದಂಡು ಬೇಯರ್ದಿಕ್ಕ ಸುರುಕು ಪಾಡ್ಕ. ಸರಿ, ತೊಳಿಬೇಕು ಇನ್ನು ಅದನ್ನು. ತೊಳ್ದು? ಲುಂಗುದು ಪಾಡೋದು. ತಪ್ಪು ದಾಲ ಬಲ್ಲೆ ಇಂಚಿನಲ್ಲಿ ಉಂಡದ್ದು ತೂದು ಅಜತ್ತದು ಪಾಡ್ಕ. ಸರಿ, ಎಲೆಯನ್ನು ಗಂಜಲಿ ಇಡಿಲ ಪಾಡಲಿ ರಡ್ಡು ಇಂಚ ಕಟ್ಟುವ ಕಟ್ಟುವಂಥದ್ದು. ಕಟ್ಟುವಂಥದ್ದು. ಪಾಡಲಿ ಹಾಗೆ ಕಟ್ ಮಾಡಿ ಕೂಡ ಹಾಕ್ಬೋದು. ಕೈಟ್ಲ ಕಟ್ಟುವಲ್ ಬರಾಪುಡು ಕತ್ತಿಡ್ಲ ಮಲ್ಪೊಲಿ ಇಂಚ. ಏನಾದ್ರೂ ಹುಳ ಏನಾದ್ರೂ ಇದ್ರೆ ಉದಾಯ್ತಾನಲ್ಲ ಬಲ್ಲೆ ಇಪ್ಪುಂಡ ಕೈಟ್. ಜೇಡರ ಬಳ್ಳೆ ಎಲ್ಲ ಇರ್ತದಲ್ಲ, ಅದ್ರ ನೋಡಿ. ಪೂಜಿ ಲತ್ತದು ಅಲ್ಲ ಇತ್ತ ಎಂದದ ಮೈಂದದ ಅಂದ್ ಮೈಂದದ ಸಮಯ ಚಳಿ ಅಪ್ಪಗ ಜಾಸ್ತಿ ಬಲ್ಲೆ. ಅದೇ. ಬಸಲೆ ಇಡು ಬಸಲೆ ಇಡ್ಲ ಒವು ತಪ್ಪುಡ್ಲ ಬಲ್ಲೆ ಜಾಸ್ತಿ. ಬಳ್ಳೆ ಜಾಸ್ತಿ ಅದೇ. ಬಸಲೆಲ್ಲ ಕುಡುಲ ಕುಡು ಬೇಯಾರ ದಿಕ್ಕ. ಫಸ್ಟಿಗೆ ಕೊಡು ಬೇಯ್ಯಾರ ದೀಪನ. ಕುಡು ಅಂತ ಪಕ್ಕ ಬೇಯ್ಪುಜ. ಹುರುಳಿಕಾಳು ಬೇಯಲಿಕ್ಕೆ ಇಡ್ತಾ ಇದ್ದಾರೆ, ನಿನ್ನೆ ನೆನೆಸಿಟ್ಟಿದ್ದೇವೆ ರಾತ್ರಿ. ಕೋಡೆ ಬೊದ್ಲಿರ ಪಾಡ್ತನ ಆಯ್ವು ಕಲ್ಲುದಲ್ಲ ಇತ್ತು ದೇತುದು ಪಾಡ್ಕ. ಸರಿ. ಕುಡು ಬೊದ್ಲಿರ ಆಡ್ತನ. ನೆನೆಸಿಟ್ಟಂತಹ ಹುರುಳಿಕಾಳು. ಮುಂಗೆ ಬರ್ಪಂಡ ಅಂತ ಎಡ್ಡೆ ಮುಂಗೆ ಮುಂಗೆ ಬರ್ಪಂಡ ಐನಾತು ಪುಲ್ಪೆನ ಹಾಕೊಂಡು ಕುಡು ಬೇಯಾರ ದಿಕ್ಕ ಬೊಕ್ಕ ಪಾಡ್ನು ಬಸಲೆ ಆತ. ಸರಿ. ಜಾಲ್ಪುನ ನೆಟ್ಟುವಲ್ಲ ಕಲ್ಲು ಮೀನಿದಲ್ಲ ಇತ್ತುಂದಂಡ. ಅದೇ. ಅಂಚ ಪೋಡತ ಇಪ್ಪುಜಿ ಅಡಕ ಒಂಜೊಂಜಿ ಇಪ್ಪುಡತ ಅಂಚ. ಮೊಳಕೆ ಬಂದಿದ್ರೆ ಒಳ್ಳೇದಿರ್ತದೆ ಹುರುಳಿಕಾಳು, ಹೀಗೆ ಸಹ ಹಾಕ್ಬೋದು. ಅಂಚೆನೆ ಪಾಡಲಿ. ಬಾಯಿ ಮುಚ್ಚಿಗ ಬೇಯಾಡಿ. ಸರಿ, ಬೇಯಲಿಕ್ಕೆ ಇಟ್ರೆ ಇಟ್ರೆ ಈಗ ಮಸಾಲೆದು ದಂಡು ಪಾಡ್ಕ. ಕುಡು ಬೇಯ್ತೇನೆ. ಕುಡು ಬೇಯ್ತದೆ. ಹುರುಳಿಕಾಳು ಬೆಂದಿತ್ತು. ಕುಡು ಅಂಡ ಮಸಾಲೆ ಇದು ಅಪ್ನದ ಅಂಚ ಬೇಯ್ತದೆ ಕುಡು. ಮುಂಗೆ ಬತ್ತಿನ ಎಡ್ಡೆ ಅಪ್ಪಣತೆ. ಮುಂಗೆ ಹತ್ತಿನ ಶೋಕ್ ತೋಜರ್ಲು ಸೋಜಿದ್ದು ಎಡ್ಡೆ ಅಪ್ಪನ ಅಂಡ ಬೇಯ್ತದೆ ಮಸಾಲೆ ಪಾಡ್ಕ. ಸರಿ. ಇದು ದೆಕ್ಕದನ ಮಸಾಲೆ ದಂಡು ದೆಕ್ಕೊಡತ್ತ ದೆಕ್ಕದನತ್ತ. ಕೊರ್ಲು ಸಿಕ್ಯಾರ ನಾವು ತಪ್ಪ ಜತ್ತದು ಬೊಕ್ಕೈക്ക് ಪಾಡ್ಕ. ಸರಿ. ಐಕದಾದ ಮತ್ತ ಬೋಡು. ಆಯ್ತು, ಜೀರಿಗೆ ಜೀರ್ದರಿ ದಾಸೆಮಿ ಮಾತ ಬಾಕಿ ಬಾಕಿದ ಕಚ್ಚಿಪುಡ್ದು ಒಂಚೂರು ಜಾಸ್ತಿ ಮಸಾಲೆ ಆತಾ ಮಸಾಲೆ ಎಲ್ಲ ಕೊಡುಲ್ಲ ಚೂರು ಪುಲಿ ಮಸಾಲೆಗೆ ದಿಂಜ ಪುಲಿ ವಾಡು ಜಾತ. ಒಂದು ಜೀರಿಗೆ ಒಂಚೂರು ಮಂಜಾಲು ಕೊತ್ತಂಬರಿ ಬೊಕ್ಕ ತಾರಾಯಿ. ತಾರಾಯಿ ತಾರಾಯಿ ನಟ್ಟಿದ್ದೆ ಒಂಜಿ ಗಡಿ ಜಾಸ್ತಿ ಉಂಟು ಅಂಡ ಏತು ಕೂಡ ಅದು ಪಾಡೋಲಿ. ಆತು ಬಾಡು. ಅದು ಅದು ಪಾಡೋಲಿ ಬೊಕ್ಕ ಮುಂಚೆ ಅದು ದಿಂಜ ಪಾಡ್ರಲ್ಲಿ ಮಸಾಲೆಗೆ ಗೊತ್ತಣ್ಣ. ಒಂದು ಉದ್ದದ ಮುಂಚೆ ಒಂತೆ ಒಂತೆ ಪಾಡ್ಕ ಉದ್ದದ ಮುಂಚೆ ಒಂಜಿ ಚೂರು ಕುದ್ಯದನೆ ಪಾಂಡಲ್ಲ ರುಚಿ ಹಾಕೊಂಡು ಉದ್ದದ ಮುಂಚಿ ದಿಂಜ ಬುಡ್ಚಿ ನಾವು ಬಸಲೆಗೆ ಸಿಹಿ ಖಾರ ಕಜಿಪು ಬಾಕಿದ ತರ ಖಾರ ಅಂಡ ಅದು ಎಡ್ಡೆ ಹಾಕುಚಿ ಅಷ್ಟೇ. ಒಂದು ನಿಮಿಷ. ಗಿಡ್ಡ ಮೆಣಸು ಮತ್ತೆ ಉದ್ದ ಮೆಣಸು ಸ್ವಲ್ಪ, ಮತ್ತೆ ಸ್ವಲ್ಪ ಜೀರಿಗೆ, ಬೆಳ್ಳುಳ್ಳಿ, ಹುಣಸೆ ಮತ್ತೆ ಸಾಸಿವೆ. ಸಾಸಿವೆ ಬೇರೆ ಬಾಕಿ ಪದಾರ್ಥಕ್ಕಿಂತ ಚೂರು ಜಾಸ್ತಿ. ಸ್ವಲ್ಪ ಜಾಸ್ತಿ ತಗೊಳ್ಬೇಕು. ಮತ್ತೆ ಸ್ವಲ್ಪ ಕೊತ್ತಂಬರಿ, ಮತ್ತೆ ಒಂದು ತೆಂಗಿನ ತುರಿ. ಪಾಡ್ದು ಕಡೆಕ. ಹಾ ಸರಿ. ಕಡೆಕ. ಇದನ್ನೆಲ್ಲ ಚೆನ್ನಾಗಿ ಇನ್ನು ಪೇಸ್ಟ್ ಮಾಡ್ತದೆ. ಹಾ, ಸಣ್ಣ ಕಡೆ. ಹಾ ಸರಿ. ಪಾಡ್ದ. ಕಡಿಲಿಕ್ಕೆ ಹಾಕ್ತಾ ಇದ್ದಾರೆ. ಸಣ್ಣ ಕಡಿಬೇಕು, ತುಂಬಾ ಖಾರ ಬೇಕಿಲ್ಲ ಇದಕ್ಕೆ. ಅದು ಬಸಳೆಗೆ. ಆ ಬಸಳೆಗೆ ಖಾರ ದಿಂಜಾಂಡೆ ಅದು ಬಾರ್ದು, ಖಾರ ಇದ್ದ ಜಾಸ್ತಿ ಬಾರ್ದು. ಪಾಡ್ದು ಮಾತೊಂದು ಪಾಡು ಕಡೆ ಇತ್ತದು. ತಪ್ಪು ಪಾಡ್ದ. ಹಾ, ಸರಿ. ಉಪ್ಪುಲ ಪಾಡ್ದ. ಹಾ ಸರಿ, ಉಪ್ಪು ಹಾಕ್ತಾ ಇದ್ದಾರೆ. ಉಪ್ಪು ಎತ್ತು ಬೋಡು ಅದು ಪಾಡ್ದ. ರುಚಿಗೆ ತಕ್ಕಷ್ಟು ಉಪ್ಪು. ಅತ್ತು ನಂಗೆ ಪುಲ್ಪೆನೆ ಎತ್ತು ಬೋಡು ಅರೆಪ್ಪು ಅದು ಪಾಡ್ರಂಡಾತ ತಪ್ಪು ಎಲೆ ಪಾಡ್ಗ. ತೊಳೆದೆಲ್ಲ ತಂದಿದ್ದಾರೆ. ಹೊರತ ಲುಂಬುದೆ ಕುಡರ ಲುಂಬುದು ಪಾಡ್ಗ. ಸರಿ. ಬೇಯ್ತದೆ ಅಂತ ಹಾಕುದಿತ್ತೆ ತಪ್ಪು ದಿಂಜಂಡು. ಒಂದು ಇತ್ತೆ. ಎಲೆ ಕೂಡ ಹಾಕ್ತಾ ಇದ್ದಾರೆ, ನೋಡ್ಬೋದು. ಇತ್ತೆ ಬೇಯ್ತದೆ ಉಂಟು ಹಾಕುನಾಗ ಹೊರ ದಿಂಜಾತ ತಪ್ಪು ಬಸಳೆ ತಪ್ಪು ಉಂಟು ಹಾಕುನಾಗ ಬೇಯ್ತದೆ. ಇದು ಧೂಳು ಅವು ನಿಪ್ಪುನಾಕ. ಅಂದು. ಕರಿಪಾಡ್ಕ. ಹಾ ಸರಿ, ಮುಚ್ಚಿ ಬೇಯಿಸುವ. ಪೊರ್ಲು ಸಿಕ್ಯಾರ ಪಕ್ಕ ಸಿಕ್ಯಾರ್ಪುಂಡು ಇದೆಲ್ಲ ಪುರ್ತಿಜ್ಜಲ್ಲ. ಹಾ ಸರಿ. ಅರೆಪ್ಪು ಅಡ್ಗ ಅರೆಪ್ಪು ದೆತ್ತೊಂದು ಬಂದಾಗ ಅವು ಸಿಕ್ಕೆ ಬರ್ಪುಂಡು ಅರೆಪ್ಪು ದೆಪ್ಪುಗ. ಹಾ ಸರಿ. ಅರೆಪ್ಪು ಪಾಡ್ಕ. ಹಾ ಸರಿ. ಅವು ತಪ್ಪು ಸಿಕ್ಕೆ ಆಗ್ತದೆ. ನೋಡ್ಬೋದು. ನಾನು ಕುದಿಪುನಾಗ. ಬೇಯ್ತಾ ಉಂಟು, ಬೆಂದಿದೆ ಈಗ. ಪಚ್ಚೆ ಉಂಟು ಬಾವಾಡೆಗೆ ಬಾಂಡು ನಾನು ಅರೆಪ್ಪು ಮಾಡ್ತಾನಾಗ. ಸರಿ. ಸರಿ ಇದು ಉಂಟು. ನೋಡ್ಬೋದು ಎಷ್ಟು ಇದು. ಅವು ಕುದ್ಯದ ಮುಂಚೆ ಪಾಡ್ತಾರ ಉಂಟೆ ಅಜ್ಜ ಬೊಲ್ದುಂಡು ಮುಂಜ ಖಾರ ಆರ ಅಲ್ಲಿ ಅಥವಾ ಬಸಳೆಗೆ. ಐತೆ ಪಾಡ್ಬೆ. ಹಾ ಸರಿ, ನೋಡ್ಬೋದು ಹಾಕಿದ್ರೆ ಮಸಾಲೆ. ನಾವು ಬೇಯ್ತದನಾಗ ಕೊದ್ದಿನಾಗ ಸರಿ ಬರ್ತದೆ. ದಿಂಗ್ ಪಲ್ಪುಂಡು ಅವು ಬೇಯ್ತದನಾಗ ಸರಿ ಬರ್ತದೆ. ಹಾ ಸರಿ. ಇದು ಮಂದ ಇಪ್ಪಾಡು ಇತ್ತೆ ನಾನು ನಾವು ಕೊದ್ದಿದನಾಗ ಸರಿ ಬರ್ಪುಂಡು ತಪ್ಪು ಬೇಯ್ಯಾರ ಉಂಡಾತ. ಇಷ್ಟು ಮಂದ ಸಾಕು. ಇನ್ನು ಕುದಿಲಿಕ್ಕೆ ಇದು ಕುದಿಸಿ ಕುದಿದು ಕುದಿ ಬರುವಾಗ ಅದು ಮತ್ತೆ ಸರಿ ಆಗ್ತದೆ. ಅವು ತಪ್ಪು ಬೇಯ್ತದನ ಸರಿ ಆಗ್ತದೆ. ಸರಿ ಆಂಡತೆ ಆಯ್ತು. ಕೊದ್ದಿದ್ದು ನನ್ನ ಜಾದಿಕ. ಹಾ ಸರಿ. ಬೇಯ್ತದೆ ಕೊದ್ದಿ. ನಾನು ಬೊಕ್ಕತೆ. ನನ್ನ ಬೊಕ್ಕ.